ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/6/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಈಶ್ವರ್ಯ ಬಾಲ್ಯದನನು ಮರೆತದು ಸರ್ವಶ್ರೇಷ್ಠವೈನ ಆಸ್ತಿನ ಕಳೆಯುನೊಚ್ಚಿ ಪೂರ್ಣ ತೇರ್ಗಡೆಯನಗ ಸೂರ್ಯವಂಶಿ ಮನೆತನಡು ರಾಜ್ಯ ತಿಕ್ಕುನು. ಪ್ರಶ್ನೆ: ಸತ್ಯಯುಗ ಅಂಚಿನ ತ್ರೇತೆಗೊಟ್ಟು ಒವ್ವೆ ಆತ್ಮ ತನ್ನ ಕರ್ಮದ ಪುಣ್ಯದ ಖಾತೆಡು ಖಾಲಿ ಮಲ್ಪುಚಿ ದಯಗ್. ಉತ್ತರ: ತೇಪಂಡ ಸತ್ಯ ತ್ರೇತೆಗೊಟ್ಟು ಏರು ಮಾತ ಆತ್ಮರು ವರ್ಪೆರು ಅಕುಲು ಸಂಗಮೆಗೊತ್ತ ಪ್ರಾಳಬ್ಧನು ಅನುಭವಿಸುವೆರು. ಅಕುಲು ಸಂಗಮೆಗೊಟ್ಟು ಬಾಬನ ಮೂಲಕ ಅಂಚಿನ ಕರ್ಮವನ್ನು ಕಲ್ತುದೇರು. ಅವು 21 ಜನ್ಮ ಮುಟ್ಟಲ ಅಕಲ್ನ ಪುಣ್ಯದ ಖಾತೆ ಖಾಲಿಯಾದುಪ್ಪುಜಿ. ಇತ್ತೆ ಬಾಬಾ ಅಂಚಿನ ಕರ್ಮನು ಕಲ್ಪವೆರು. ಇಂದೆರ್ದು ಆತ್ಮ ಕರ್ಮಾತೀತ ಪುಂಡು ಕೂಡ ಒವ್ವೆ ಕರ್ಮದ ಫಲ ದುಃಖನು ಭೋಗಿಸವರ್ದಿಜ್ಜಿ. ಗೀತೆ: ಬಾಲ್ಯದ ದಿನಕುಲಿನ ಮರಪೊಡ್ಚಿ. ಓಂ ಶಾಂತಿ. ಜೋಕುಲು ಮಧುರಾತಿ ಮಧುರ ಗೀತೆಯನ್ನು ಕೇಂಡರು. ಬೇಹದ್ದುದ ಬಾಬನೆ ಜೋಕುಲ್ನ ಪ್ರತಿ ತೆರಿಪವೆರು. ಪರಮಪಿತ ಪರಮಾತ್ಮ ಬಂದು ಏರು ಶ್ರೀ ಶ್ರೀ ಬಂಡ ಸರ್ವಶ್ರೇಷ್ಠಾದುಲ್ಲಿರೋ ಅಕ್ಲೆಗೆ ಶಿವ ಭಗವಾನ್ ವಾಚ ಅತ್ತಂದ ರುದ್ರ ಭಗವಾನ್ ವಾಚ ಬಂದು ಬಂತೇರು. ರುದ್ರ ಬಂದು ಪರಮಪಿತ ಪರಮಾತ್ಮಗೆ ಬಂತೇರು. ಐದವರ ಪರಮಪಿತ ಪರಮಾತ್ಮ ಈ ಶರೀರದ ಮೂಲಕ ತನ್ನ ಜೋಕುಲಿಗೆ ತೆರಿಪಂದುಲ್ಲೇರು. ಈ ರೀತಿ ಬೇತೆ ಒವ್ವೆ ಮನುಷ್ಯರು ಸಾಧು ಸಂತೆರು ಉಂಚಿನಕುಲು ನಿಕುಲು ಆತ್ಮ ಆದುಲ್ಲರು ಬಂದು ಬಂಪುಜೇರು. ತಮ್ಮ ಪರಮಪಿತ ಈ ಮುಖ ಕಮಲೊಡ್ದು ಪಾತೆರೊಂದುಲ್ಲೇರು. ಗೋಮುಖ ಬಂದು ಸಹ ಪನ್ಪೆರು. ಮುಲ್ಪ ನೀರಿದ ಒವ್ವೆ ಪಾತೆರೆಜ್ಜಿ ಬಾಬಾ ಜ್ಞಾನ ಸಾಗರ ಆದುಲ್ಲಿರು. ಶ್ರೀ ಶ್ರೀ ನೂರ್ತ ಎನ್ಮದ ರುದ್ರಮಾಲೆ ಅತ್ತಂಡ ಶಿವಮಾಲೆ ಉಂಡತೆ. ಐದವರ ಸುರುಸುರುಕು ಈ ಪಕ್ಕ ನಿಶ್ಚಯ ಮಲ್ತೊಲ್ಲೆ ಬಾಬಾ ಎಂಕುಲು ಆತ್ಮಗೂ ಓದವನುಲ್ಲೇರು. ಆತ್ಮನೇ ಸಂಸ್ಕಾರವನ್ನು ಕರ್ಮೇಂದ್ರದ ಮೂಲಕ ಓದುಂಡು ಯಾನ ಒಂಜಿ ಶರೀರವನ್ನು ಬುರ್ದು ನನಂಜೆನ್ನು ಪಡೆಪೆ ಬಂದು ಆತ್ಮನೇ ಸ್ವಯಂ ಪನ್ಪುಂಡು. ಬೇತೆ ಬೇತೆ ನಾಮ ರೂಪ ದೇಶ ಕಾಲ ಸತ್ಯುಗೊಟ್ಟು ಪುನಗ ಪುನರ್ಜನ್ಮನು ಪಡೆನಗ ನಾಮ ರೂಪ ಒದ್ದಲಾಪುಂಡು. ಇಂದಿನ ಆತ್ಮನೇ ಪನ್ಪುಂಡು ಸತ್ಯುಗೊಡು ಪುನಗ ಪುನರ್ಜನ್ಮಲ ಸತ್ಯುಗೊಟ್ಟೆ ಆಪುಂಡು. ಅತ್ತಂಡ ಬಾಬಾ ತಿರಿಪವೇರು ಎಂಕುಲು ಸ್ವರ್ಗೋಡು ಪುನಗ ಪುನರ್ಜನ್ಮನು ಅಲ್ಪನೇ ಪಡೆಪ ಅಂಚನೆ ನಾಮರೂಪಲ ಬದಲಾವೊಂದು ಹೋಪುಂಡು. ಬಾಬಾ ನಿರಾಕಾರ ಶಿವಪಾಪ ಈ ರತೊಟ್ಟು ಬತ್ತದು ತೆರಿಪವಂದುಲ್ಲೇರು. ಜೋಕುಲೆ ಇತ್ತೆ ನಿಕುಲು ಎನ್ನ ಜೋಕುಲಾದುಲ್ಲರು. ನಿಕುಲೆಗೆ ಮಸ್ತ್ ಕುಶಿತ ನಶೆ ಇರುಂದು ಎಂಕುಲು ಬೇಹತ್ತದ ಬಾಬರ್ದು ಬ್ರಹ್ಮನ ಮೂಲಕ ಆಸ್ತಿನು ಪಡೆಯುವುದಿಲ್ಲ. ಆತ್ಮ ಪನ್ಪುಂಡು ಯಾನು ಈ ಶರೀರದ ಮೂಲಕ ವಕೀಲ ಅತ್ತಂದ ವೈದ್ಯನ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆ. ಯಾನ ಆತ್ಮ ಅಶರೀರಿಯಾದುಲ್ಲೆ. 5 ಬಕ್ಕ ಗರ್ಭೋಡು ಬತ್ತದು ಶರೀರವನ್ನು ಧಾರಣೆ ಮಲ್ತೊಂದುಲ್ಲೆ. ಬಾಬಾ ತೆರಿಪವೇರು ಯಾನು ಗರ್ಭೋಡು ಬರ್ಪುಜಿ ಪರಮಪಿತ ಪರಮಾತ್ಮ ಒಂಜಿ ಶರೀರವನ್ನು ಬುಡ್ದು ನನಂಜಿ ಶರೀರವನ್ನು ಪಡೆಪೆರು ಪಂಡು ಎಂಕುಲು ಪನ್ಪುಜಿ ನಿಕುಲು ಪಡೆಯೊಂದುಲ್ಲರು. ಬೆರ್ಲ ದಾದಲ ಪಡೆಪೆರು. ಈ ಆತ್ಮ 84 ಜನ್ಮನು ಪೂರ್ಣ ಮಲ್ತಂಡು. ಈ ಆತ್ಮಲ ತನ್ನ ಜನ್ಮನ್ನು ತೆರೆದಿಜ್ಜಿ. ಈತ 84 ಜನ್ಮನ್ನು ತೆರೆದಿನ ಆತ್ಮನೇ ಪನ್ಪುಂಡು ಯಾನು ಸೂರ್ಯವಂಶಿ ಮನೆತನಡು ಜನ್ಮನು ಪಡೆತೆ. 5 ಬಕ್ಕ ಪುಟ ಪುನರ್ಜನ್ಮನು ಪಡೆಯೊಂದು ವೈದೆ. 5 ಬಕ್ಕ ಚಂದ್ರವಂಶಿ ಮನೆತನಡು ಜನ್ಮ ಪಡೆತೆ ಕೂಡ ಪುನರ್ಜನ್ಮನು ಪಡೆಯೊಂದು ಸತ್ಯಯುಗ ತ್ರೇತ ದ್ವಾಪರ ಕಲಿಯುಗೊಟ್ಟು ವೈದೆ. ಆತ್ಮ ಕೇನುಂಡು ಅತ್ತನ ಆತ್ಮ ಪನ್ಪುಂಡು ದ್ವಾಪರಡು ಯಾನು ಬಾಬನು ನೆನಪು ಮಲ್ತದೆ. ಪರಮಪಿತ ಪರಮಾತ್ಮನ ಲಿಂಗ ರೂಪದ ಪೂಜೆಯನ್ನು ಸಹ ಮಲ್ತೆ. ಯಾನ ಆತ್ಮ ಸತ್ಯಯುಗೊಟ್ಟು ಮಾಲಿಕಾದಿತ್ತೆ ಅಲ್ಪ ಏರ್ನನೆ ಪೂಜೆಯನ್ನು ಮಲ್ಪೊಡು ಪಂದಿಜ್ಜಿ. ಸ್ವರ್ಗೋಡು ಭಕ್ತಿ ಪೂಜಿ ಅರ್ಧಕಲ್ಪ ಭಕ್ತಿನ ಮಲ್ತೆ. ಇತ್ತೆ ಕೂಡ ಬಾಬನ ಎದುರುಡು ಬೈದೆ. ಇತ್ತೆ ನಿಕುಲು ಮಾತೆಲ್ಲ ನಿರಾಕಾರ ಬಾಬನ ಎದುರುಡು ಸಾಕಾರಣ ಮೂಲಕ ಬೈದರು. ಬಾಬಾ ಪನ್ಪೆರು ಈಶ್ವರ್ಯ ಜನ್ಮನು ಏಪಲ ಸಹ ಮರಪೆರಬಲ್ಲಿ ಪನ್ಪೆರು. ಬಾಬಾ ಇಂದು ಮಸ್ತ್ ಕಷ್ಟವಾದುಂಡು. ಅರೆ ಕಷ್ಟವಾ ಪಾತೆರಡು ನಿಕುಲು ಆತ್ಮದ ಅಪ್ಪ ಯಾನ ಆದುಲ್ಲೆ. ಯಾನು ಪತಿತೆರನು ಪಾವನ ಮಲ್ಪೆರೆ ಬೈದೆ. ನಿಕುಲು ಸ್ವರ್ಗದ ರಾಜ್ಯಭಾರ ಮಲ್ಪೆರೆ ಓದುಂದುಲ್ಲರು. ಜ್ಞಾನದ ಸಂಸ್ಕಾರ ಪರಂಪಿತ ಪರಮಾತ್ಮ ಎನ್ನಡೆಂದು ಐನದವರ ಏನನ್ನು ಜ್ಞಾನದ ಸಾಗರ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಬಂದು ಪನ್ಪೆರು. ಅವಶ್ಯವಾದಿ ಯಾನು ರಚಯಿತ ಆದುಲ್ಲೆ. ಯಾನು ಪರಮಧಾಮಡು ಪಂಡು ಬಾಬಾ ಸ್ವಯಂ ಪನ್ಪೆರು. ಯಾನು ನಿಖಿಲಿಗೂ ಓದೋಡಾಪುಂಡು ಒಂಜೇ ಸರಿ ಬರ್ಪೆ ಬತ್ತದು ಪತಿತ ಸೃಷ್ಟಿನ ಪಾವನ ಮಲ್ಪುವೆ. ಅವಶ್ಯವಾದ ಪತಿತೆರೆ ನೆನಪು ಮಲ್ಪೆರು. ಸತ್ಯಯುಗೊಟ್ಟು ಪಾವನೆರು ನೆನಪು ಮಲ್ಪುಜೇರು. ಎಂಕುಲು ಆತ್ಮನು ಪತಿತಾದು ಮಲ್ತದು ಮಲ್ಪುಲೆ ಪಂಡು ಏರ್ಲ ಪನ್ಪುಜೇರು. ಮಾಯೆ ಪತಿತಾದು ಮಲ್ತದು ಐಕಾದೆ ಪಾವನ ಮಲ್ಪುಲೆ ಪಂಡು ಪನ್ಪೆರು. ಅಂಡ ಅಕ್ಲೆಗೆ ಯಾನು ಏಪ ಬರ್ಪೆ ಪಂಡು ಗೊತ್ತಿಜ್ಜಿ. ಯಾನು ಬರ್ಪುನನೆ ಸಂಗಮೆ ಗೊಟ್ಟು ಐನೆರ್ದವರ ಬೇತೆ ಒವ್ವೆ ಸಮಯಡು ಯಾನು ಬರಪುಜಿ. ನಿಕುಲು ಮಧುರ ಜೋಕುಲು ಎನ್ನ ಜಕೆಲ್ಡು
ಜಕೆಲ್ನ ಪಡೆತರು ಬಾಬಾ ಕೂಡ ಪ್ರಾಚೀನ ರಾಜಯೋಗವನ್ನು ಕಲ್ಪವಿರು ಇಂದಿರ್ದು ಭಾರತ ಪಾವನವಾಪುಂಡು ಪಂದು ನಿಕ್ಲಿಗೆ ಗೊತ್ತುಂಡು ಇಂದು ನಿರಾಕಾರ ಈಶ್ವರನ ಪಾಠಶಾಲೆಯಾದುಂಡು ನಿರಾಕಾರ ಬಾಬಾ ಪನ್ಪೇರು ಯಾನ್ ಬ್ರಹ್ಮನ ಶರೀರುಡು ಬೈದೆ ಈ ಬ್ರಹ್ಮ ನಿಖಲ್ನ ಹಿರಿಯ ಅಪ್ಪೆ ಅದುಲ್ಲಿರು ಆರು ಮಮ್ಮ ಸರಸ್ವತಿ ಜಗದಂಬ ಬ್ರಹ್ಮನ ಮಗಳು ಹಿರಿಯ ಅಪ್ಪೆ ಪಾಲನೆಯನ್ನು ಮಲ್ಪೆರೆ ಆಪುಜಿ ಐನೇರ್ದವರ ಜಗದಂಬನ ನಿಮಿತ್ತ ಮಲ್ತುದಿರು ಬೇರ್ನ ಪಂಡ ಬ್ರಹ್ಮ ಶರೀರಗೂ ಜಗದಂಬ ಪಂದ ಪಂಡ್ರೆ ಸಾಧ್ಯಜ್ಜಿ ಆಸ್ತಿ ಬಾಬರ್ದಿ ತಿಕ್ಕೊಂಡು ಈ ಬ್ರಹ್ಮ ಅಪ್ಪೆಲ ಸಹ ಆದುಲ್ಲಿರು ಆಸ್ತಿ ಅಪ್ಪೆರ್ದು ತಿಕ್ಕೆರೆ ಸಾಧ್ಯಜ್ಜಿ ಆಸ್ತಿ ಅಪ್ಪರ್ದೇ ತಿಕ್ಕೊಂಡು ಈ ಬ್ರಹ್ಮ ಅಪ್ಪೆನ ಮುಖವಂಶಾವಳಿ ನಿಕುಲಾದುಲ್ಲರು ಬಾಬಾ ತಿರಿಪೇರು ಜೋಕ್ಲೆ ಎನ್ನ ಕುಲಾದು ನಿಕುಲು ಸ್ವರ್ಗದ ಚಕ್ರಾಧಿಪತ್ಯವನ್ನು ಪಡೆಯರೆ ಪುರುಷಾರ್ಥ ಮಲ್ತೊಂದು ಒಲ್ಪಲ ಮಾಯೆ ಇದ್ದುಳು ಸೋಪೆರಬಲ್ಲಿ ಬಲ್ತು ಪಾಯರಬಲ್ಲಿ ಈ ಸರಸ್ವತಿ ಏರಿಗು ಜಗದಂಬ ಪಂದು ಪನ್ಪೆ ಅಕುಲು ಪಾಲನೆ ಮಲ್ಪರೆ ನಿಮಿತ್ತ ಅದುಲ್ಲಿರು ಮೇರು ಪಂಡ ಬ್ರಹ್ಮ ಪಾಲನೆ ಮಲ್ಪರೆ ಎಂಚ ಸಾಧ್ಯ ಕಲಸಲ ಸುರುಕು ಮೇರೆಗೆ ದಿಕ್ಕುದು ಸುರುಕು ಬೆರ್ನಕ್ಕೆ ಬಿಟ್ಟು ಕೇನೋಡಾಪುಂಡು 5 ಬೊಕ್ಕ ಜಗದಂಬೆ ಸಂಭಾಲನೆ ಮಲ್ಪೆರೆ ಉಲ್ಲಿರು ಈತೆ ಬಾಬಾ ಪನ್ಪೇರು ಯಾನು ಸಂಗಮೆ ಕೊಟ್ಟು ನಿಕ್ಲೆನು ಲೆತೊಂದು ಪಯರೆ ಬೈದೆ ಎಂಚ ಪುರುಷೋತ್ತಮ ಮಾಸ ಪಂದು ಪನ್ಪೇರು ಅಂಚನೆ ಇಂದುಲ ಸಹ ಪುರುಷೋತ್ತಮ ಯುಗವಾದುಂಡು ಮುಲ್ಪನೆ ಎಡ್ಡೈನ ಪುರುಷರ್ಲ ಆವಡಾಪುಂಡು ಪುರುಷೋತ್ತಮ ಪಂಡ ಅತ್ಯುತ್ತಮ ಪಂಡ ಎಡ್ಡೈನ ಪುರುಷ ಏರು ಈ ಲಕ್ಷ್ಮೀನಾರಾಯಣ ಈ ನರನಾರಿ ಏರು ಸರ್ವಶ್ರೇಷ್ಠರು ಎಂಚ ಬೊಕ್ಕ ಏರ್ನ ಮೂಲಕ ಆಯರು ಎನ್ನ ಮೂಲಕ ಆಯರು ಪಂದು ಬಾಬಾ ತಿರುಪೇರು ಎನ್ನ ಪುದರು ಸಹ ಶ್ರೀ ಶ್ರೀ ಸರ್ವಶ್ರೇಷ್ಠ ಪಂಡದಾದುಂಡು ಲಕ್ಷ್ಮೀನಾರಾಯಣರ್ನಂಚಿನ ಮನುಷ್ಯರನ್ನು ಯಾನು ಮಲ್ಪೆ ಪತಿತೆರನ್ನು ಪಾವನ ಮಲ್ಪೆ ಇಂದಿರ್ದು ಕೂಡ ಇಂಚಿನ ಲಕ್ಷ್ಮೀನಾರಾಯಣ ಪುರುಷಾರ್ಥಮ ಆದುಲ್ಲಿರು ಬಾಬಾ ಪನ್ಪೇರು ಜೋಕುಲೆ ದೇಹ ಸಹಿತ ದೇಹದವು ಮಾತ ಸಂಬಂಧ ಉಂಡು ಮಾತೆಲ್ಲ ಮರತೊಂದು ಪೋಲೆ ಏನ ನೋರಿಯನ ಜೊತೆ ಸಂಬಂಧ ಜೋಡಿಸಲೆ ನಿಕುಲು ಪನ್ಪರು ಎಂಗುಲು ಬಾಬನ ಜೋಕುಲಾದುಲ್ಲ ಬಾಬಾ ಸ್ಥಾಪನೆ ಮಲ್ಪನ ಸ್ವರ್ಗಗು ಮಾಲಿಕಾಪ ಬಾಬಾ ಪನ್ಪೇರು ಏನ ನೋರಿಯನ ನೆನಪು ಮಲ್ಪಲೆ ಇಂದು ಆತ್ಮದ ಆತನ ಬುದ್ಧಿದ ಪಾತ್ರ ಆದುಂಡು ಧಾರಣೆಲ್ಲ ಸಹ ಆತ್ಮನೆ ಮಲ್ಪಡು ಶರೀರ ಅಂತೂ ಜಡವಾದುಂಡು ಆತ್ಮದ ಪ್ರವೇಶ ತೆರೆದು ಚೈತನ್ಯವಾದುಂಡು ಬಾಬಾ ತೆರಿಪವೇರು ಮುದ್ದಾಯಿನ ಜೋಕುಲೆ ಈ ನೆನಪುದ ಗುರಿ ಮಸ್ತು ಉದ್ದವಾದುಂಡು ಯಾತ್ರೆಡು ಮನುಷ್ಯರು ತಿರುಗುದು ಬರ್ಪೇರು ಯಾತ್ರೆಡು ಏಪಲ ವಿಕಾರಡು ಪೋಪುಜೇರು ಕ್ರೋಧ ಲೋಭ ಇಂದೇನು ಭಲೆ ಇತ್ತನ್ನೆಲ್ಲ ಅವಶ್ಯವಾದ ಪವಿತ್ರ ಆದುಪ್ಪೇರು ಕೂಡ ಇಲ್ಲಗ ತಿರುಗಿ ಬಕ್ಕ ಅಪವಿತ್ರ ಆಪೇರು ಈ ಸಮಯಡು ಮಾತ ಆತ್ಮ ಅಸತ್ಯವಾದುಲ್ಲಿರು ಪನ್ನಗ ಶರೀರಲ ಅಸತ್ಯವಾದುಂಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಹಿಡಿದು ಪತ್ತದು ಏರು ಮಾತ ಮನುಷ್ಯರು ಆತ್ಮರು ಬರ್ಪೇರೋ ಅಕಲು ಮಾತೆಲ್ಲ ಈ ಸಮಯಡು ಪತಿತಾದುಲ್ಲಿರು ಸತ್ಯಯುಗೊಟ್ಟು ಅಪಾರವೈನ ಸುಖ ಶಾಂತಿ ಪವಿತ್ರತೆ ಉಂಡು ಕಲಿಯುಗೊಟ್ಟು ಈ ಮೂಜಿಲ ಹೆಜ್ಜೆ ಇಲ್ಲಲು ದುಃಖ ಅಶಾಂತಿ ಉಂಡು ಕೆಲವೇರ್ನ ಇಲ್ಲಲು ನರಕದ ಲೆಕ್ಕ ಆತುಲ ಅಶಾಂತಿ ಪುಂಡು ಪರಸ್ಪರಡು ಮಸ್ತ್ ಪೆಟ್ಟುಲಡೈ ಅವನುಂಡು ಐದವರ ಬಾಬಾ ತೀರಿಪವರು ಈ ಬಾಲ್ಯನು ಮರಪೊಡ್ಚಿ ಒಂಜು ವೇಳೆ ಮರತ್ತೆರಡ ಸರ್ವಶ್ರೇಷ್ಠ ಆಸ್ತಿನ ಕಲೆವಣರು ಮರಪುಲೆ ವಿಚ್ಛೇದನ ಕೊರಪರು ಪಂಡಿತ್ತಂಡ ಅಧೋಗತಿಯಾಪುನು ಒಂಜು ವೇಳೆ ಶ್ರೀಮತತ್ ಲೆಕ್ಕ ನಡತರಡ ಶ್ರೇಷ್ಠ ಶ್ರೀ ಲಕ್ಷ್ಮೀನಾರಾಯಣರಪರು ಸೀತಾರಾಮ ತ್ರೇತೊಡು ಬರ್ಪೇರು ರಡ್ಡು ಕಲೆ ಕಡಿಮೆ ಆಪುನು ಆಯ್ನೆರದವರ ಆಕಳಿಗೆ ಕ್ಷತ್ರಿಯತನದ ಗುರುತನ್ನು ಕೊಡ್ತೇರು ಅಲ್ಪ ರಾಮನಗ ಒವ್ವೆ ಯುದ್ಧ ಆಂಡು ಪಂಡತ್ತು ಏರು ಮಾಯದ ಮಿತ್ತು ವಿಜಯ ಅದು ಪೇರು ಆಕುಲು ದೇವತಾ ವರ್ಣುಡು ಬರ್ಪೇರು ಅಂಚನೆ ಏರು ಮಾಯದ ಮಿತ್ತು ಜಯಗಳಿಸುವುಜರೋ ಆಕುಲು ಫೇಲ್ ಆಪೇರು ಆಕಳಿಗೆ ಕ್ಷತ್ರಿಯ ಅಂದು ಪನ್ಪೇರು ಆಕುಲು ರಾಮ ಸೀತೆನ ಮನೆತನಡು ಪೋಪೇರು ಪೂರ್ಣ ಅಂಕ ಪಂದು ನೂದು ಮುಕುಲು ಸೂರ್ಯವಂಶಿ ನಂಬರ್ 1 ಗದ್ದುಗೆದ ಮಿತ್ತು ಕುಲ್ವೇರು ಅಲ್ಪ ಒಂತೆ ಕಡಿಮೆ ಅಂಕ ಅಂಡ ಸೆಕೆಂಡ್ ನಂಬರ್ಡ್ 33% ಕಡಿಮೆ ಬತ್ತೆರಡ ಕಡೇಟ್ ರಾಜ್ಯ ತಿಕ್ಕೊಂಡು ಸೂರ್ಯವಂಶಿ ಪೂರ್ಣ ಅದು ಕೂಡ ಚಂದ್ರವಂಶ ನಡಪುಂಡು ಸೂರ್ಯವಂಶದ ಬೊಕ್ಕ ಚಂದ್ರವಂಶ ಆಪುಂಡು ಸೂರ್ಯವಂಶದ ರಾಜಧಾನಿ ಮುಗಿದುಕೊಂಡು ಡ್ರಾಮನ್ನು ಸಹ ಅರ್ಥ ಮಲ್ತನೋಡಾಪುಂಡು ಸತ್ಯಯುಗತ ಬೊಕ್ಕ ತ್ರೇತ ಸತೋ ಪ್ರಧಾನದು ಸತೋ ಆಪುಂಡು ಪಾಪ 11 ಪೋಪುಂಡು ಸುರುಕು ಸ್ವರ್ಣಿಮ 5 ಬೊಕ್ಕ ಬೊಳ್ಳಿ ಚೊಂಬು ಇಂಚ ನಿಕುಲ ಆತ್ಮಡು ಈ ಪಾಪ ಪತ್ತದುಂಡು ಆತ್ಮದ ಜ್ಯೋತಿ ತೆಗೆದು ಪೋತುಂಡು ಕಲ್ಲು ಬುದ್ಧಿದ ಕುಲಾದುಲ್ಲರು ಬಾವ ಕೂಡ ಪಾರಸ ಬುದ್ಧಿಯಾದ ಮಲ್ಪೇರು ಪನ್ಪೇರು ಈ ಜೋಕ್ಲೆ ನಡತೊಂದು ತಿರುಗೊಂದು ಓವಿಯ ಕಾರ್ಯ ಮಲ್ತೊಂದು ಬಾಬನ ನೆನಪು ಮಲ್ಪಲೆ ಎನ್ಮ ಗಂಟೆ ಪಾಂಡವ ಸರ್ಕಾರಗೂ ಸಹಯೋಗ ಕೊರಡಾಪುಂಡು ಇತ್ತೆ ನಿಕುಲು ಅಸುರಿ ಕುಲೋರ್ದು
ಈಶ್ವರ್ಯ ಕುಲದ್ದು ಬೈದರು. ಒಂಜಿ ವೇಳೆ ಅಸುರಿ ಕುಲುಟು ಪೋಯರ್ಡ ಅತ್ತಂಡ ಐನ್ ನೆನಪು ಮಲ್ತಡ ವಿಕರ್ಮೈನು ಆಶಾಪುಜಿ ಸಮ ಮಾತಲ ಇಂದೆಟ್ಟೆ ಉಂಡು ಇಜ್ಜಿ ಪಂಡಿತ್ತಂಡ ಅಂತಿಮೋಡು ಮಸ್ತ್ ಬುಲಿಪೊಡಾಪುಂಡು. ಪಾಪದ ಪುದೆ ಓರಿದು ಪೊಂಡ ನಿಕಲೆಗಾದು ಧರ್ಮರಾಜನ ಸಭೆ ಸೇರುಂಡು. ನಿಕುಲು ಇಂಚಿನ ಜನ್ಮಡು ಇಂದೇನು ಮಲ್ತರು ಪಂಡು ಸಾಕ್ಷಾತ್ಕಾರ ಮಲ್ಪವಿರು. ಸಾಕ್ಷಾತ್ಕಾರ ಮಲ್ತದು ಧರ್ಮರಾಜ ಪನ್ಪೇರು ತೂಲೆ ಬಾಬಾ ನಿಕ್ಲೆಗ್ ಇಂಚಿನ ಶರೀರದ್ದು ಓದ ಒಂದಿತ್ತೇರು ನಿಕ್ಲೆಗೆ ಏತೊಂಜಿ ಕಲ್ಪೇರು ಅಂಡಲ ಸಹ ನಿಕುಲು ಈ ಪಾಪ ಮಲ್ತರು ಕೇವಲ ಈ ಜನ್ಮದತ್ತು ಅಂಡ ಜನ್ಮ ಜನ್ಮಾಂತರ ಪಾಪದ ಸಾಕ್ಷಾತ್ಕಾರ ಮಲ್ಪವಿರು. ಸಮಯ ಮಸ್ತ್ ಪತ್ತುಂಡು ಮಸ್ತ್ ಜನ್ಮ ಶಿಕ್ಷೆನ ಅನುಭವಿಸೊಂದು ಇತ್ತೆ ಪನ್ಪನ ಅನುಭವ ಆಪುಂಡು ಕೂಡ ಮಸ್ತ್ ಪಶ್ಚಾತ್ತಾಪ ಮಲ್ಪರು ಬುಲಿಪರು ಆಂಡ ಇಂಚಿನ ಮಲ್ಪರ್ಲ ಸಾಧ್ಯ ಇಜ್ಜಿ ಆಯ್ನಿಡ್ದವರ ಸುರುಕೆ ಪನ್ಪೆ ಬಾಬನ ಪುದರ್ ಹಾಲು ಮಲ್ತರಡ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಆಯ್ನಿಡ್ದವರ ಜೋಕುಲೆ ಸದ್ಗುರು ಆಯ್ನ ಎನ್ನ ನಿಂದ ಕಾವಚ್ಚಿ ಇಜ್ಜಿ ಪಂಡಿತ್ತನ ಶಿಕ್ಷೆಲ ತಿಕ್ಕೊಂಡು ಪದವಿಲ ಕಡಿಮೆ ಆಪುಂಡು. ತಮ್ಮ ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸದ್ಗುರು ಒರಿಯಾದುಲ್ಲಿರು ಇತ್ತೆ ಬಾಬಾ ಪನ್ಪೇರು ಈ ಬ್ರಹ್ಮನ ಬಾಲೆ ಏನನ್ನು ಬಸ್ತು ನೆನಪು ಮಲ್ಪುಂಡು ಜ್ಞಾನವಲ್ಲ ಸಹ ಧಾರಣೆ ಮಲ್ಪುಂಡು. ಬೇರು ಬೊಕ್ಕ ಮಮ್ಮ ನಂಬರ್ 1 ಪಾಸ್ ಅದು ಕೂಡ ಲಕ್ಷ್ಮೀನಾರಾಯಣ ರಾಪೇರು ಏಪ ಮಾತೆರ್ಲ ಪುರುಷಾರ್ಥ ಮಲ್ಪೇರು ಐದವರ ನಿಕುಲ್ಲ ಸಹ ಮಮ್ಮ ಬಾಬಾ ಲೆಕ್ಕನೆ ಪರಿಶ್ರಮ ಮಲ್ತುದಾರನ ಸಿಂಹಾಸನಗೂ ಮಾಲೀಕ ಅವಡು. ಮಾತಾಪಿತನ ಅನುಕರಣೆ ಮಲ್ಪುಲೆ ಅಂಚನೆ ಭವಿಷ್ಯ ಸಿಂಹಾಸನ ಅಧಿಕಾರಿ ಅವಡು. ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ ಅಕುಲು ಅಂಚನೆ ಇಜ್ಜಿ ಪಂಡು ಪನ್ಪೇರು ಎಂಕ್ಲೆಗ್ ಗೊತ್ತಿಜ್ಜಿ ನಾಸ್ತಿಕಾದುಲ್ಲ ಪನ್ಪೇರು ಗೊತ್ತಿಜ್ಜನ ಕಾರಣ ಭಾರತವಾಸಿಲು ಅತ್ತಂಡ ಮಾತಾ ಜೋಕುಲು ದುಃಖಿಯಾದುಲ್ಲೇರು. ನೀರಿಗಾದು ಬೊಕ್ಕ ಭೂಮಿಗಾದು ಪೆಟ್ಟುಲಡೈ ಮಲ್ತೊಂದುಪ್ಪೇರು ಇದು ಪಿರೋದ ಜನ್ಮದ ಕರ್ಮದ ಫಲವಾದುಂಡು ಪಂದು ಪನ್ಪೇರು. ಈ ಬಾಬಾರ್ದು ನಿಕುಲು ಅಂಚಿನ ಕರ್ಮನು ಕಲ್ಪೋರು ಐನಿರ್ದವರ ನಿಕುಲು 21 ಜನ್ಮೋಡು ಏಪಲ ಪಶ್ಚಾತ್ತಾಪ ಮಲ್ಪುಜರು ಒಂಜೇ ಸರಿ ಕರ್ಮಾತೀತ ಸ್ಥಿತಿನ ಮುಟ್ಟುವರು. ಭಗವನ್ ವಾಚ ಹೇ ಜೋಕ್ಲೆ ಬಾಬಾ ಅತ್ತಂಡ ಪ್ರಿಯತಮ ಆಯ್ನ ಎಂಕ್ ನಿಕುಲು ಎನ್ನಾಕುಲಾದು ಕೂಡ ಏಪುಗಳ ವಿಚ್ಛೇದನ ಕೊರ್ರೆಬಲ್ಲಿ ವಿಚ್ಛೇದನ ಕೊರುಪನ ಸಂಕಲ್ಪಲ ಏಪಲ ಬರ್ರೆಬಲ್ಲಿ ಅಲ್ಪ ಏಪಲ ಸಹ ಸ್ತ್ರೀ ಪತಿಗೆ ವಿಚ್ಛೇದನ ಕೊರುಪನ ಸಂಕಲ್ಪನ ಮಲ್ಪುಜೇರು ಮಗ ಬಂದು ಬಾಬಾಗ ವಿಚ್ಛೇದನ ಕೊರುಪುಜೇರು ಇತ್ಯದ ಕಾಲೋಡು ಮಸ್ತ್ ಜನ ವಿಚ್ಛೇದನ ಕೊರ್ಪೇರು ಸತ್ಯಗೊಟ್ಟು ಏಪಲ ವಿಚ್ಛೇದನ ಕೊರುಪುಜೇರು ದಯಪಂಡ ಅಲ್ಪ ನಿಕುಲು ಇತ್ಯದ ಪುರುಷಾರ್ಥದ ಪ್ರಾಲಬ್ಧನು ಭೋಗಿಸೋರು. ಆಯ್ನಿರ್ದವರ ಒವ್ವೆ ದುಃಖದ ಅತ್ತನ ವಿಚ್ಛೇದನದ ಪ್ರಶ್ನೆನೇ ಇಜ್ಜಿ ಇದು ನೆನಪುದ ಯಾತ್ರೆಯಾದುಂಡು. ಪರಮಪಿತ ಪರಮಾತ್ಮನ ಕೈತಲು ಪೋಪುನ ಆತ್ಮಿಕ ಯಾತ್ರೆಯಾದುಂಡು. ನಿರಾಕಾರ ಬಾಬಾ ನಿರಾಕಾರ ಆತ್ಮದ ಜೊತೆ ಈ ಬಾಯ್ದ ಮೂಲಕ ಪಾತೆರನುಲ್ಲೇರು. ಐದವರ ಇಂದು ಗೋಮುಖ ವಾಂಡತ್ತೆ ಹಿರಿಯ ಅಪ್ಪೆ ಅದುಲ್ಲೇರು ನಿಕುಲು ಮುಖವಂಶಾವಳಿ ಅದುಲ್ಲರು. ಐದು ಜ್ಞಾನ ರತ್ನಲು ಬರ್ಪುಂಡು ಬಾಕಿ ಗೋಮುಖರ್ದು ನೀರು ಎಂಚ ಬರ್ಪುಂಡು. ಬಾಬಾ ಈ ಬಾಯ್ದ ಮೂಲಕ ಅವಿನಾಶಿ ಜ್ಞಾನ ರತ್ನಗಳು ಕೊರ್ಪೇರು. ಒಂಜೊಂಜಿ ರತ್ನಲ ಲಕ್ಷಾಂತರ ರೂಪಾಯಿದ ಬೆಲೆ ಉಪ್ಪುನಾದುಂಡು ನಿಕುಲು ಏತು ಧಾರಣೆ ಮಲ್ಪರೋ ಮನ್ಮನ ಭಾವ ಮುಖ್ಯವಾದುಂಡು. ಈ ಒಂಜಿ ರತ್ನನೇ ಮುಖ್ಯವಾದುಂಡು ಬೇಹದ್ದದ ಬಾಬನೇ ಪನ್ಪೇರು ಏನನ್ನು ನೆನಪು ಮಲ್ಪುನಿರ್ದವರ ಯಾನು ಬೇಹದ್ದದ ಸುಖದ ಆಸ್ತಿನ ಕೊರ್ರೆ ಬಂದಿತಾದುಲ್ಲೆ. ಶರೀರ ಉಪ್ಪುನ ಮುಟ್ಟ ಏನನ್ನು ನೆನಪು ಮಲ್ತೊಂದೇ ಉಪ್ಪುಲೆ ಅಪಗ ನಿಕಲಿಗೆ ಸ್ವರ್ಗದ ಚಕ್ರಾಧಿಪತ್ಯ ಕೊರ್ಪದೆ ಪಂಡ ನಿಕುಲು ಅಜ್ಞಾಕಾರಿಲು ಪ್ರಾಮಾಣಿಕಾದುಲ್ಲರು ಏರೇತು ನೆನಪುಡುಪ್ಪೇರು ಆತು ಜಗತ್ತನ್ನು ಪಾವನ ಮಲ್ಪೇರು ನೆನಪುಡ್ದೆ ವಿಕರ್ಮ ವಿನಾಶಾಪುಂಡು. ಜೋಕುಲೆಗು ಮಾಯಲ ಪದೇ ಪದೇ ಮರಪದು ಬುಡುಪುಂಡು ಐನಿರ್ದವರ ಎಚ್ಚರಿಕೆ ಬೋಡಾಪುಂಡು. ಏಪಲ ಸಹ ಬಾಬನು ಮರಪೆರಬಲ್ಲಿ ಯಾನ ನಿಕ್ಲೇನು ಲೆತೊಂದು ಪೈರ ಬೈದೆ ಸತ್ಯಯುಗರ್ದು ಕೂಡ ನಾಟಕ ಪುನರಾವರ್ತನೆ ಆಪುಂಡು. ಯಾನು ಸತ್ಯಯುಗದ ಮಾಲೀಕಾದು ಪೂಜಿ ನಿಕ್ಲೆಗೆ ಸ್ವರ್ಗದ ರಾಜ್ಯನು ಕೊರ್ಪೆ ಯಾನು ಕೂಡ ಅರ್ಧಕಲ್ಪ ವಾನಪ್ರಸ್ಥಡು ಕುಲ್ವೆ ಕೂಡ ಅರ್ಧಕಲ್ಪ ಏನನ್ನು ಏರ್ಲ ನೆನಪು ಮಲ್ಪುಜೇರು ದುಕ್ಕೊಡು ಮಾತೆಲ್ಲ ನೆನಪು ಮಲ್ಪೇರು ಸುಕೊಟು ಏರ್ಲ ಮಲ್ಪುಜೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎನ್ಮ ಗಂಟೆ ಪಾಂಡವ ಸರ್ಕಾರಕ್ಕೂ ಸಹಯೋಗ ಕೊರಡಾಪುಂಡು ನೆನಪುಡಿತದು ವಿಶ್ವನು ಪಾವನ ಮಲ್ಪನ ಸೇವೆ ಮಲ್ಪುಲೆ. ರಡ್ಡು ಏಪಲ ಒವ್ವೆ ಉಲ್ಟ ಕರ್ಮನು ಮಲ್ತದು ಸದ್ಗುರುನ ನಿಂದನೆ ಮಲ್ಪೊರ್ಚಿ ಮಮ್ಮ ಬಾಬಾ ಲೆಕ್ಕನೆ ಪುರುಷಾರ್ಥ ಮಲ್ಪುಲೆ. ಸೂರ್ಯವಂಶಡು ರಾಜ್ಯ ಪಡೆಯುವುದು. ವರದಾನ ದಿವ್ಯ ಬುದ್ಧಿದ ವಾಹನದ ಮೂಲಕ ಮೂಜಿ ಲೋಕದ ಸಂಚಾರ ಮಲ್ಪುನಂಚಿನ ಜ್ಞಾನ ಸ್ವರೂಪ ವಿದ್ಯಾಪತಿ ಭವ. ದಿವ್ಯ ಬುದ್ಧಿ ಪಂಡ ಹೋಲಿ ಹಂಸ ಬುದ್ಧಿ. ಹಂಸ ಪಂಡ ಕ್ಷೀರ ಬೊಕ್ಕ ನೀರುನು ಮುತ್ತು ಬೊಕ್ಕ ಕಲ್ಲುನು ಗುರುತಿಸವನ ಮುತ್ತು ಗ್ರಹಣ ಮಲ್ಪುನಂಚಿನಕುಲು.
ಐನರ್ದವರ ಹೋಲಿ ಹಂಸ ಸಂಗಮಯುಗಿ ಜ್ಞಾನ ಸ್ವರೂಪ ವಿದ್ಯಾದೇವಿ ಸರಸ್ವತಿನ ವಾಹನವಾದುಂಡು. ನಿಕುಲು ಮಾತೆಲ್ಲ ಜ್ಞಾನ ಸ್ವರೂಪರು ಐನರ್ದವರ ವಿದ್ಯಾಪತಿ ಅತ್ತಂಡ ವಿದ್ಯಾದೇವಿಯಾದುಪ್ಪರು. ಈ ವಾಹನ ದಿವ್ಯ ಬುದ್ಧಿದ ಗುರುತಾದುಂಡು. ಈ ದಿವ್ಯ ಬುದ್ಧಿದ ವಾಹನದ ಮೂಲಕ ನಿಕುಲು ಮೂಜಿ ಲೋಕದ ಸಂಚಾರ ಮಲ್ಪರು. ಈ ವಾಹನ ಬೇತೆ ಮಾತಾ ವಾಹನೊರ್ದುಲ ತೀವ್ರ ವೇಗ ಆದುಂಡು. ಸ್ಲೋಗನ್: ತಮ್ಮ ಸರ್ವಶಕ್ತಿನ ಅನ್ಯ ಆತ್ಮದ ಪ್ರತಿ ವಿಲ್ ಮಲ್ಪುನನೆ ಸರ್ವಶ್ರೇಷ್ಠ ಸೇವೆಯಾದುಂಡು. ಅಚ್ಚ. ಓಂ ಶಾಂತಿ.